ಇತ್ತೆ ಟೇಸ್ಟ್ ಮನ್ಪುಗತೆ ಉಪ್ಪು ಪುಳಿ ಖಾರ ಅಂತೂ ಸಖತ್ ಸೂಪರ್. ನಮಸ್ತೆ ಮಾತಿಂಚಿಲ್ಲದ ಸೌಖ್ಯತ ಸೊ ಮಾತಿರಿಗ್ಲ ಮಧ್ಯಾಹ್ನದ ಸೊಲ್ಮೆಲು ಇನಿಯಾನು ಎಗ್ಗದ ಕರಿ ಮಂತೊಂದುಲ್ಲೆ ಪಂಡ ತೆತ್ತಿದ ಸಾರ್ ಮಂತೊಂದುಲ್ಲೆನ ನಮ್ಮ ಏಪಲ ಇಡೀ ತೆತ್ತಿ ಮಂತದ ಐಡ್ದ ಕೈತ ಸಾರ್ ಮನ್ಪತ ಅವೇ ಟೈಪ್ ತೆತ್ತಿನ ಪುಡತದ ಮನ್ಪು ನಂಚಿನೊಂಜಿ ರೆಸಿಪಿ ನೆಕ್ ಪಾಡ್ನಂಚಿನ ಇಂಗ್ರೀಡಿಯೆಂಟ್ಸ್ ಲಂಚಿನೆ ಒಂಥರ ಡಿಫ್ರೆಂಟ್ ಟೈಪ್ ಉಪ್ಪುಂಡು. ಸೊ ಮಸ್ತ್ ಈಸಿಲ ನಿಕುಲ ಇಲ್ಲಡ್ ಟ್ರೈ ಮಂತುತ್ತದೋಲೆ ನಾನು ಟೈಮ್ ವೇಸ್ಟ್ ಮನ್ಪುನ ಮಡ್ಚಿ ಡೈರೆಕ್ಟ್ ಆದ ನಮ್ಮ ಐಕ್ ದಾದ ಪೂರ ಇಂಗ್ರೀಡಿಯೆಂಟ್ಸ್ ಪಾಡುವಂದು ತೂಕತೆ. ರಡ್ಡು ಮಲ್ಲ ಸ್ಪೂನ್ ಕೊತ್ತಂಬರಿ, ಒಂಜಿ ಎಲ್ಯ ಸ್ಪೂನು ಜೀರಿಗೆ, ಒಂಜಿ ಎಲ್ಯ ಸ್ಪೂನು ಓಮಕಾಳು, ಒಂಜಿ ಎಲ್ಯ ಸ್ಪೂನು ಕಾಳು ಮೆಣಸು ಪೆಪ್ಪರ್, ಒಂಜಿ ಎಲ್ಯ ಸ್ಪೂನು ಮೆಂತೆ, ಒಂಜಿ ಎಲ್ಯ ಸ್ಪೂನು ಸಾಸಿವೆ, ಅರ್ಧ ಗಡಿ ತಾರಯಿ, ಒಂಜಿ ಎಲ್ಯ ಕಂಡೆ ನೀರುಳ್ಳಿ, ಆಜಿರ್ದು 7 ಉದ್ದ ಮುಂಚಿ, ಒಂಜಿ ಎಲ್ಯ ಕಂಡೆ ಬೆಳ್ಳುಳ್ಳಿ, ಅರ್ಧ ತುಂಡು ಶುಂಠಿ ಬಕ್ಕೊಂತೆ ಪುಳಿ ಬಕ್ಕ ಒಂದು ಒಗ್ಗರಣೆಗೆ ಬೇತೇನೆ ದೀತೇನೆ. ಒಂಜಿ ಕಂಡೆ ನೀರುಳ್ಳಿ ಬಕ್ಕ ಬೇಸೊಪ್ಪು ದೀತೆ ಒಂದು ಒಗ್ಗರಣೆಗೆ. ಅರ್ಧ ಸ್ಪೂನ್ ಗರಂ ಮಸಾಲ ಪೌಡರ್. ಇತ್ತೆ ಮಾತ ಇಂಗ್ರೀಡಿಯೆಂಟ್ಸ್ ಪೊದುಪೆರಂಡು ಫ್ರೈ ಮಲ್ಪೆರಂಡು. ಇತ್ತೆ ಒಂತೆ ಕೊಡ್ತಾವು ತೆತ್ತಿ ಉಂಡತಾವು ನೀರು ಕುಡತಾವು ಒಂಚೂರು ಬೇಯರ ದೀಯ ಗಟ್ಟಿ ಎಲ್ಲ ಆಂಡ್ ಕಜಿಪಾಂಡ್ ಇತ್ತೆ ಗ್ಯಾಸ್ ಬಂದಂತೊಂದುಲ್ಲೆ ಒಂಚೂರು ಐಟಮ್ ಇತ್ತೊಂಜಿ ಕೊತ್ತಂಬರಿ ಸೊಪ್ಪು ಬಿರ್ತದ ಬಾರಿ ಶೂಕು ಪರಿಮಳ ಬರೋನುಂಡು ಫಸ್ಟ್ ಕ್ಲಾಸ್ ಆತುಂಡು ತುಲೆ ಇತ್ತೆ ಸರ್ವ್ ಮನ್ಪುಗ ಭಾರಿ ಶೋಕ ಆತನ ಕಜಿಪು ಇತ್ತೆ ಟೇಸ್ಟ್ ಮಂತು ತೂಕತೆ ಹೆಂಚ ಹಾಕೊಂಡೊಂದು ಇತ್ತೆ ಟೇಸ್ಟ್ ಮನ್ಪುಗತೆ ಉಪ್ಪು ಪುಳಿ ಖಾರ ಅಂತೂ ಸಖತ್ ಸೂಪರ್ ಆತನು. ನಿಕುಲ ಈ ರೆಸಿಪಿನ ಇಲ್ಲದೆ ಟ್ರೈ ಮನ್ಪ್ಲೆ. ಓಕೆ, ಭಾರಿ ಶೋಕ ಆತನು, ಫಸ್ಟ್ ಕ್ಲಾಸ್ ಆತನು. ಬೈ ಬೈ, ಟೇಕ್ ಕೇರ್ ಆಲ್ ಆಫ್ ಯು.